ಹಾಯ್ ಹೆಲೋ ನಮಸ್ಕಾರ, welcome back to my YouTube channel. ಯಾನ್ ಈ ನೀತ ವಿಡಿಯೋಡು ಶಂಕರಪುರ ಮಲ್ಲಿಗೆನು ಸರಳ ವಿಧಾನಡು ಎಂಚ ಕಟ್ಟುನೆ ಪಂದ್ ತೋಜೊಂದುಲ್ಲೆ. ಇನಿ ಎಂಕ್ಲೆಗ್ ಈತ್ ಮಲ್ಲಿಗೆ ತಿಕ್ಕಿದನೆ ಪಂಡ ಇತ್ತೆ ಮರಿಯಲ ಬರ್ಸ ಅಂಚ ಮಲ್ಲಿಗೆ ಮಸ್ತ್ ಕಮ್ಮಿ ಆಪುನೆ, ಐಟ್ಲ ಪುರಿ ಮಾತ ಉಂಡು. ಅಂಚ ನಮ ಇತ್ತೆ ಈ ಮಲ್ಲಿಗೆನ್ ಪೂರ ಒಂಜಿ ಬಾರೆದ ಇರೆಕ್ ಪಾಡ್ದ. ಉಂದು ತೂಲೆ ಕೋಡೆ ಪೂರ ಕೊಯ್ಯರೆ ಬಾಕಿ ಆಯಿನ ಅವು ಗೊತ್ತಾಪುಜಿ. ಉಂದು ಕೋಡೆದ ಮಲ್ಲಿಗೆ ಇನಿ ಅರಳ್ನ ಐನ ಒಟ್ಟಿಗೆ ಕೊಯ್ದು ಪಾಡ್ದ. ದಾಯೆ ಪಂಡ ಅವು ದೈಟೆ ಬುಡ್ಂಡ ದೈ ಹಾಳಾಪುಂಡು, ಪೂ ಪುರಿ ಬತ್ತುಂಡು. ಐಕ್ ಬೋಡಾದ್ ಅರಳ್ನೆಲ್ಲ ಎಂಕ್ಲ ಕೊಯ್ಪ. ಇಂದಿನ ನಮ್ಮ ನೆಕ್ ಫಸ್ಟ್ ಯಾನ್ ನೀರು ಇಂಚ ಪಾರ್ದು ಚೂರು ಮಲ್ಲಿಗೆ ಕಟ್ಟಿಯರೆ ಸ್ಟಾರ್ಟ್ ಮನ್ಪುನೆ. ಇಜನ ನಮ್ಮ ನೀರ್ಡ್ ಪಾರ್ದಿದಲ ಬೋಡೆ ಲೆಕ್ಕ ದೆತ್ತದು ಮಲ್ಲಿಗೆನ ಕಟ್ಟೊಲಿ. ಅಂಡ ನೀರ್ಡ್ ಪಾರ್ದಿಂಡ ಒಂಥರ ನೀರು ಜಾಸ್ತಿ ಆಪುಂಡು ಮರಿಯಲಲ್ಲತೆ. ಐಕ್ ಬೋಡಾದ್ ಯಾನ್ ನೀರ್ಡ್ ಪಾಡುಜಿ, ನೀರ್ಡ್ ಇಂಚ ತಲಿತುದು ಮಲ್ಲಿಗೆನ ಕಟ್ಟುನೆ. ತುಲೆ ಉಂದು ಬಾರೆದ ಬಲ್ಲ್ ಪಂಡ ಯಾನ್ ನೆಟ್ ದಪ್ಪದ ಉಂಡು ಈ ಟೈಪ್ ಮಲ್ತ್ ದೀತ ಬಾರೆದ ಬಲ್ಲ್. ಎನ್ನ ನೆಡ್ದು ಒಂಜಿ ಪೀಸ್ ದೆತ್ತುದು ನೀರ್ಡ್ ಸಣ್ಣ ಮಲ್ತ್ ದೀತೆ. ಮಸ್ತ್ ದೀಂಡ ಅವು ಹಾಳಾಪುಂಡು. ಐಕ್ ಬೋಡಾದ್ ಯಾನ್ ಏತ್ ಬೋಡು ಆತೇನೆ ದೆಪ್ಪುನೆ. ಇತ್ತೆ ಉಂದು ಈತ್ ದಪ್ಪ ಮುಲ್ಪ ಯಾನ್ ನೆಟ್ಟಿತ್ತೆ ಇಂಚ ಪಿನ್ನದ ಸಹಾಯಡ್ ನಮಕ್ ಒಂಜಿ ಮೀಡಿಯಂ ಸೈಜ್ ಈ ಅಂದಾಜಿಡ್ ಇಂಚ ದೆಪ್ಪೊಡು. ತೂಲೆ ಮುಲ್ಪ ಯಾನ್ ಈ ಸೈಜ್ಡ್ ದೆತ್ತೆ. ಉಂದು ಸ್ಟಾರ್ಟಿಂಗ್ ಮೆಂಚೂರು ಕಟ್ ಮಲ್ತ್ ದೆಪ್ಪುಗ. ತೂಲೆ ಇಂಕ್ ಈ ಸೈಜ್ ಬೋಡಾಪುಂಡು, ಯಾನ್ ಈ ಸೈಜ್ಡೆ ಮಲ್ಲಿಗೆನ್ ಕಟ್ಟುನೆ. ನೆಡ್ದ್ ನಿಕ್ಲೆಗ್ ಎಂಚ ಬೋಡು ಅಂಚ ದಪ್ಪ ಪೂಂಡ ದಪ್ಪ, ಆಂಡ ದಪ್ಪ ದೀಂಡ ಕಟ್ಟೆರೆ ಕಷ್ಟ ಆಪುಂಡು. ಈ ಸೈಜ್ ದೀಂಡ ಈಸಿ ಆಪುಂಡು. ಸುರುಕಾದ್ ಇಂಚ ದೀದ್ ಫಸ್ಟಿಗೆ ಉಲೈ ಸೈಡ್ಗೆ ಇಂಚ ಮಲ್ಲಿಗೆ ದೀವೊಡು. ನೆಕ್ಸ್ಟ್ ಅಪೋಸಿಟ್ ಸೈಡ್ ದೀವೊಡು. ಪಿರ ಒಂಜಿ ಇಂಚ ಒಂಜಿ ಲಾಕ್ ಮಲ್ಪೊಡು. ಪಿರ ಇಂಚ ಏಟ್ ಬರೆಯಿನ ಲೆಕ್ಕ ಇಂಚ ಮಲ್ತುದು ಇಂಚ ಒಯ್ಪೊಡು. ತುಲೆ ಸುರು ಕಟ್ನಾಗ ನಮ್ಮನೆಕ್ ಒಂಜಿ ಇಂಚ ಕಟ್ಟ ಪಾಡು ಇಜ ನಾವು ಉದುರುಂಡು ಮಲ್ಲಿಗೆ. ತುಲೆ ಈ ಸೈಜ್. ನೆಕ್ಸ್ಟ್ ಇಂಚ ನೆನ ಮಿತ್ತು ದೀಪುನೆ ನೆನ ಅಪೋಸಿಟ್ ದೀದ್ ಇತ್ತೆ ದೀನ ತೈಕ್ ನೆಕ್ ಇಂಚ ಒಂಜಿ ಲಾಕ್ ಮಲ್ತುದು ಮುಲ್ಪ ಇಂಚ ಏಟ್ ಬರೆಲೆಕ ಮಲ್ತುದು ಇಂಚ ಒಯ್ಪೊಡು. ಇಂಚ ದೂರ ದೀವೊಡು ಪೋಂಡ ಇಂಚ ದೂರ ದೀವೊಡು. ಬೊಕ್ಕ ನಮ ಇಂಚ ಒಂಜಿ ಕಟ್ಟ ಮಲ್ತುದು ಪಿರ ಇಂಚ ಏಟ್ಲೆಕ ಲಾಕ್ ಇಂಚ ಪಾಡ್ದು ಪಿರ ನಮ ಇಂಚ ಮುಟ್ಟಾಗಿ ಇಂಚ ಒಯ್ಪೊಡು. ತುಲೆ ಇಂಚ ಕೈ ತೊಳೆದು ಇಂಚ ಮಲ್ಪೊಡು. ತುಲೆ ಇಂಚನೆ ಕಟ್ಟೊಂದು ಪೋಡು, ಫಾಸ್ಟ್ ಇಂಚನೆ ಕಟ್ಟೊಂದು ಪೋಡು. ಪಂಡ ಮಲ್ಲಿಗೆ ಕಟ್ಟುನ ಮಸ್ತ್ ದಾಲ ಕಷ್ಟ ಅತ್ತು, ಈಸಿ. ಆಂಡ ಫಸ್ಟಿಗೆ ನಮಕ್ ಕಷ್ಟನೇ ಆಪುಂಡು. ಎಂಚ ಕಟ್ಟುನೆ ನೇನು ನಮ ಕಟ್ಟುನ ಮಾರ್ಕೆಟಿಂಗ್ ದಿಪ್ಪೆರ ಅತ್ ದಾದಾನ್ಲ ಕಂಪ್ಲೇಂಟ್ ಪನ್ವೇರ ಅಂಚನೆ ನಮಕ್ ಸಾವಿರ ಕ್ವಶನ್ ಬುರುಂಡು. ಎಂಕುಲು ಅಂಚನೆ ಫಸ್ಟಿಗೆ ಕಟ್ಟಿಯರೆ ಸರಿ ಆವೊಂದಿಜ್ಜಂಡ್. ಪಂಡ ಅವು ನಮ್ಮ ಎಕ್ಸ್ಪೀರಿಯನ್ಸ್ ಬೋಡು, ಕಟ್ಟುವಂದೇ ಬೋಡು. ಅಂಚ ಪಂಡದು ಬಾ ಸಾಧ್ಯನೇ ಇಜ್ಜಿನತ್ತು, ಓವ್ಲ ಸಾಧ್ಯ ನಮ್ಮ ಮಲ್ತಿನ ಮಾತ್ರ ಸಾಧ್ಯ ಅಂದು. ತೂಲೆ ಇತ್ತೆ ಬಲ್ಲ್ ಇಡೆಗ್ ಮುಗಿಯುಂಡು. ಆನ ನೆಕ್ಸ್ಟ್ ಯಾ ನೆಕ್ ನೆಕ್ ಪಿರಂಚ ಬಲ್ಲನ ಆ್ಯಡ್ ಮಲ್ತೊಂದು ಪೋಪೆ. ಒಂಜೆಟೆ ಆಪುಂಡು. ಇಂಚ ಮಲ್ತುದು ಪಿರ ನಮ್ಮ ನೇನ್ ಇಂಚ ಕಟ್ ಮಲ್ಪೊಡು, ನಮ್ಮ ಸೇರ್ಪವೊಡು. ತುಲೆ ಇಂಚ ಬರ್ಪುಂಡು ಕಟ್ಟ. ಉಂದು ಎದುರು ಸೈಡ್ ನಮ್ಮ ಕಟ್ಟುನ ಸೈಡ್, ಉಂದು ಬ್ಯಾಕ್ ಸೈಡ್ ಗೊತ್ತಾಪುನತೆ. ಇಂಚ ರಡ್ಡ್ ತುಲೆ ಇಂಚ ಇಂದು ಇತ್ತೆ ಮಲ್ಲಿಗೆ ಫ್ರೆಶ್ ಆದ್ ಸ್ಟಾರ್ಟ್ ಆಯಿನಾತ್ರೆ ಪಂಡ ಬರ್ಸ ಬರ್ಸಾಗ ನಮಕ್ ದಾಲ ಮಲ್ಲಿಗೆ ಆಪುಜಿ. ಇಂದು ಅಪಗ ಪೂರಿ ಮಸ್ತ್ ಇಂದು ಮೊಗ್ಗು ಮಾತ ಇಂದು ಕುರಿಪುಂಡು ಕೆಂಪು ಕೆಂಪು ಆದಿಪ್ಪುಂಡು ಮೊರನಿ ಪೂರ ಎಂಕ್ಲೆಗ್ ದಾಲ ನೆಟ್ ಒಂಜಿ ಗೇಣುಲ ತಿಕ್ಕೊಂದಿಜ್ಜಾಂಡ್ ಪಂಡ ಫುಲ್ ಪುರಿ ಬತ್ತಿಪ್ಪುಂಡು. ಅಪ್ಪ ನಮಕ್ ಬೇಜಾರಾಪುಂಡು ಉಂದು ಇಂಚ ದಾನೆ ಮಲ್ಲಿಗೆ ಮರಿಯಲಡು ಇಂಚ ದಾನೆ ಇಂಚ ಆಪುನೆ ಅಂದ್ ಬೊಕ ಇತ್ತೆ ದಾಲ ರೇಟ್ ಲ ಇಜ್ಜಿ. ಮಲ್ಲಿಗೆ ಆಪುನ ಕಮ್ಮಿ ಆಂಡಲ ರೇಟ್ ದಾಲ ಇಜ್ಜಿ ಮೀಡಿಯಂ ಕಡಿಮೆನೆ ಉಂಡು ರೇಟ್ ದಿನ ಪೋಯ್ಲೆಕ್ಕನೆ ಕಡಿಮೆ ಕಡಿಮೆನೆ ಆವೊಂದುಂಡು. ಅಂಚ ಪಂಡುದು ನಮ್ಮ ರೇಟ್ ಕಡಿಮೆ ಮಲ್ಲಿಗೆ ಬೊರ್ಚಿ ಏರೈನ ಕಟ್ಟುನೆ ಆ ನಿರ್ಧಾರಗ್ ನಮ್ಮ ಏಪಲ ಬರಿಯೆರೆ ಬಲ್ಲಿ. ರೇಟ್ ಇಚ್ಚನೆ ಇಪ್ಪಡು ಕಡಿಮೆನೆ ಇಪ್ಪಡು ನಮ್ಮ ಬೇಲೆನೆ ನಮ್ಮ ನಿಷ್ಠೆಡೆ ಮಲ್ಪೊಡು. ಪಂಡ ನಮ್ಮ ನಮ್ಮ ಇತ್ತೆ ಮೂಲು ಶ್ರಮ ಮಲ್ತುದು ಇಂಚ ಮಲ್ಲಿಗೆ ಕಟ್ಟುದು ಕೊರ್ಂಡಲ ಅವು ನಮ್ಮ ಮಲ್ತಿನ ಕಾರ್ಯ ನಮ್ಮ ಕೈತ ಕಾರ್ಯ ಉಂಡತೆ ದೇವೆರಿಗೆ ಸಂದುಂಡು. ನಮ್ಮೆಟ್ ನಮ್ಮ ತುಳುನಾಡು ತುಳುನಾಡ ಸಂಸ್ಕೃತಿಡ್ ಮಲ್ಲಿಗೆಗ್ ಮಸ್ತ್ ಪ್ರಾಧಾನ್ಯತೆ ಉಂಡು. ದೇವೆರ್ನ ಪ್ರತಿ ಕಾರ್ಯಗ್ಲ ಮಲ್ಲಿಗೆನೆ ಯೂಸ್ ಮಲ್ಪುವೆರ್. ನಮ್ಮ ಮಲ್ಲಿಗೆ ಕಟ್ಟುನಗಲ ಅಂಚನೆ ನಮ್ಮ ಮನಸ್ಸು ಪರಿಶುದ್ಧವಾದಿಪ್ಪೊಡು ನಮ್ಮ ಕಲ್ಮಶ ಇಪ್ಪೆರೆ ಬಲ್ಲಿ ಏಪಲ. ನಮ್ಮ ಮಲ್ಲಿಗೆ ಎಂಚ ಬೊಲ್ದಾದ್ ಶೋಕು ಉಂಡ ಅಂಚನೆ ನಮ್ಮ ಮನಸ್ಸುಲ ಇಪ್ಪೊಡು. ನಮ್ಮ ಮನಸ್ಸುಡ್ ಕಲ್ಮಶ ದೀಂಡ ನಮಕ್ ಓಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮಲ್ಲಿಗೆ ಕಟ್ಟುನಗಲ ಅಂಚನೆ ನಮಕೊಂಜಿ ಏಕಾಗ್ರತೆ ಬೋಡು ಶೋಕು ಕಟ್ಟೊಡು ಶೋಕು ಆವೊಡು ಉಂದು ಮನಸ್ಸುಡ್ ಇಪ್ಪೊಡು. ಬೊಕೊಂಜಿ ನಮ್ಮ ಶೋಕೆ ಮಲ್ತ್ ಕೊರೊಡು ದಾಯೆ ಪಂಡ ನನೊರಿ ಮಲ್ಲಿಗೆ ಪರ್ಚೇಸ್ ಮಲ್ತಿನಕ್ಲೆಲ ಖುಷಿ ಆವೊಡು ಉಂದು ಒಂಜಿ ಏತ್ ಶೋಕು ಕಟ್ಟುದೆರ್ ಉಂದು ಬೋಡು ಅಂಚ ಇಪ್ಪೊಡು. ಅಕ್ಲೆಗ್ಲ ಒಂಜಿ ಪರ್ಚೇಸ್ ಮಲ್ತಿನೆಕ್ ಅಕ್ಲೆನ ಮನಸ್ಸುಗ್ಲ ಒಂಜಿ ಖುಷಿ ಆವೊಡು. ನಮ್ಮ ಏಪಲ ನಮ್ಮ ನಮ್ಮ ಬೇಲೆಡ್ದ್ ಪಂಡುದು ಒರಿಯಗ್ ಬೇಜಾರ್ ಮಲ್ಪೆರೆ ಬಲ್ಲಿ. ನಮ್ಮ ಬೇಲೆ ಏತುಂಡ ಆತೇನು ನಮ ನಿಷ್ಠೆಡೆ ಮಲ್ಪೊಡು ಅಂಚ. ಬೊಕ ನಮ್ಮ ಮಲ್ಲಿಗೆ ಬಿಸ್ನೆಸ್ ಮಲ್ಪುನ ಮಲ್ಲಿಗೆ ಮಲ್ಪುನ ಸುಲಭದ ಬೇಲೆ ಅತ್ತ್ ಕಷ್ಟನೆ ಬರೊಡು. ಅವು ಓಲ ಆತೇತಿ ನಮ್ಮ ಫಸ್ಟಿಗೆ ಕಷ್ಟ ಬತ್ತನ ಮಾತ್ರ ನಮಕ್ ಪ್ರತಿಫಲ ದೇವೆರ್ ಕೊರ್ಪೆರಿಗೆ. ಅಂಚನೆ ನಮ್ಮ ಫಸ್ಟಿಗೆ ದೈ ಕುಂತುದು ದೈ ಆನಗ ದೈ ಆನಗ ಯಾನ್ ಅಪಗ ಎನ್ನ ಹಸ್ಬೆಂಡ್ ಡ ಕೇನುಂಡು ಉಂದು ಏಪ ಇಂದು ಏಪ ಆಯೆರೆ ಅಂದ್. ಅಪಗ ಆರ್ ಜಾಸ್ತಿ ಪನ್ಪೆರ್ ಈ ಅಮಸರ್ ಅನ್ಪೆರಲ್ಲ ಆಜಿ ಮಂತ್ ಕರಿ ಕರಿಪೊಡು ಕರಿ ತೂಕ ಬೊಕ ಚೇಂಜಸ್ ಆಪುಂಡು ಅಂದ್. ಬೊಕ ನಿಧಾನವಾದ್ ದೈ ಚೇಂಜಸ್ ಆಪುಂಡು. ಬೊಕ ಓಲ ಆತತೆ ಸ್ಟಾರ್ಟಿಂಗ್ ಡೆ ನಮಕ್ ಒಯಿಲ್ನ ಪಡೆಯರೆ ಸಾಧ್ಯ ಇಜ್ಜಿ. ನಮ ಉಂದು ಜಾಸ್ತಿ ನಮ್ಮ ಜಾಸ್ತಿ ಒಂಜಿ ಆಸಕ್ತಿ ಇತ್ತುಂಡ ನಮ್ಮ ಐಕ್ ಎಫರ್ಟ್ ಪಾಡ್ನ ಮಾತ್ರ ನಮಕ್ ಐತ ಪ್ರತಿಫಲ ತಿಕ್ಕುನೆಗೆ ಅಂಚ. ಎಂಕ್ಲ ಅಂಚನೆ ಸ್ಟಾರ್ಟಿಂಗ್ ಮಲ್ಲಿಗೆ ಕಟ್ಟೆರೆ ಪಂಡ ಇಂಚ ಕಟ್ಟುನಗ ಇಂಚ ಒಯ್ಪತೆ ತೂಲೆ ಇತ್ತೆ ಮುಲ್ಪ ಒಂಜಿ ಕಟ್ಟಾಂಡ್ ಅಂಚನೆ ಇಂಚ ಒಯ್ಪುನಗ ಕಟ್ಟಾವೊಂತುಂಡು. ಅಪಗ ಶೇ ಕಟ್ಟಾಂಡ ಬೊಕ್ಕ ದಾಲ ಮನ್ಪೆರೆ ಆಪುಜಿ ಕಟ್ಟೆ ಆಪುಂಡು ಅಂಚ. ಅಪಗ ಆವೊಂದಿತ್ತುಂಡು ದಾದ ಇಂಚ ಕಟ್ಟಾಪುಂಡು ಒಂಜಿ ಇಂಚ ಕಟ್ಟುದು ಕೊರ್ಪುನನ ಅಂದ್. ಬೊಕ ಒಂಚೂರು ಫಸ್ಟಿಗೆ ನಮಕ್ ಇಂತ ಮೊಗ್ಗು ಆಪುಂಡತೆ ಒಂಜಿ ಗೇಣುದಾತ್ ಅಪಗ ನಮ ಕಟ್ಟು ಕಟ್ಟುದಾನಗ ನಮಕ್ ಸರ್ವೀಸ್ ಆಪುಂಡು ಅಂಚ. ಎಂಕ್ ಬೊಕ ಮಲ್ಲಿಗೆ ಮಲ್ಲಿಗೆ ನತ್ತು ಪೂ ಕಟ್ಟುನ ಪಂಡ ಮಸ್ತ್ ಇಂಟ್ರೆಸ್ಟ್. ದುಂಬು ಎಲ್ಯ ಉಪ್ಪುನಗನೆ ಪೂ ಕಟ್ಟುನೆಟ್ ಬಾರಿ ಇಂಟ್ರೆಸ್ಟ್ ಪಂಡ ದುಂಬು ಪೂರ ಮಲ್ಲಿಗೆ ಇಜ್ಜಾಂಡ್ ಅಬ್ಬಲ್ಲಿಗೆ ಜಾಸ್ತಿ ಇಲ್ಲಲ್ ಇತ್ತು. ಬೊಕ ನೇಬರ್ನ ಎಂಚಿನಲ ಫಂಕ್ಷನ್ ಮದಿಮೆಗ್ ಪೂರ ಪೋಯೆರೆ ಇತ್ತುಂಡ ಅಬ್ಬಲ್ಲಿಗೆ ಕೊಯ್ಯೆರೆ ಪೋಪುನೆ ನೇಬರ್ನ ಇಲ್ಲಡೆ. ಪಿರ ಐನ್ ಕಟ್ಟುನೆ ಕಟ್ಟುದು ಪಿರ ಐನ್ ಪಾಲ್ ಮಲ್ಪುನೆ ಈತ್ ಈತ್ ಎಂಕ್ ಈತ್ ಎಂಕ್ ಈತ್ ಅಂಚ ಐಟ್ ಬಾರಿ ಆಸೆ ಮಲ್ಲಿಗೆ ದುಂಬು ಪೂರ ಅಂಚನೆ ಅಬ್ಬಲ್ಲಿಗೆ ಪ್ರತಿಯೊಂಜಿ ಫಂಕ್ಷನ್ಗ್ಲ ಅಬ್ಬಲ್ಲಿಗೆನೆ ನಮ್ಮ ಮುಡಿತೊಂದು ಪೋಪ. ಆಂಡ ಇತ್ತೆ ಅಬ್ಬಲ್ಲಿಗೆ ಇಜ್ಜಿ ಓಲ ತೂಯೆರೆ ಬಾರಿ ಕಮ್ಮಿ ಆವೊಂದು ಬತ್ತುಂಡು. ಇತ್ತೆ ಅಬ್ಬಲ್ಲಿಗೆ ಏರ್ಲ ಮುಡಿಪುನ ಇಜ್ಜೆರ್. ಇತ್ತೆ ಪೂ ಮುಡಿಪುನನೆ ಮಸ್ತ್ ಕಡಿಮೆ ಅವ್ಲ ಮುಡಿತುನ ಎಂತುಂಡು ಮಲ್ಲಿಗೆ ಇಜ್ಜಂಡ ಒಂಜಿ ಗುಲಾಬಿ ಆತೆ. ನನ ನನ ಒಂತೆ ಸಮಯನೇ ಕರಿಂಡ ನಮ್ಮ ಅಬ್ಬಲ್ಲಿಗೆನೆ ನಮ್ಮ ಫೋಟೋ ಟೇಪ್ ಓಡತ್ತಂದೆ ನಮಕ್ ರಿಯಲ್ ಆದ್ ತೂಯೆರೆ ತಿಕ್ಕಂದ್ ಪಂಡ ಐನ ಅವು ಅಳಿಯೊಂದು ಬತ್ತಿನಂದೆ ಪನೊಲಿ. ಕಡಿಮೆ ಇತ್ತೆ ಏರ್ನ ಇಲ್ಲಲ್ಲ ಮಲ್ಲಿಗೆ ಇಂದು ಸಾರಿ ಅಬ್ಬಲ್ಲಿಗೆ ಇಪ್ಪುನೆ ಇತ್ತನಲ ಐನ್ ಏರ್ಲ ಮಾಲೆ ಮಲ್ತದು ಐನ್ ಕಟ್ಟೇರಂದು ಏರ್ಲ ಪೋಪುಜೇರು ಅಂಚ ತುಲೆ ಯಾನ್ ಪಾತೇರು ಪಾತೇರದು ಈತೆ ಕಟ್ಟೊಂದು ಬತ್ತೆ ತುಲೆ ಇಂಚ ಬತ್ತೆ. ಬಾರೆದ ಬಲ್ಲಡೆ ಕಟ್ಟುನ ಮಲ್ಲಿಗೆ ಹೆಚ್ಚ ಪ್ರಾಧಾನ್ಯತೆ ಜಾಸ್ತಿ. ಪಂಡ ದೇವಸ್ಥಾನಡ್ ಪೂರ ಬಾರೆದ ಬಲ್ಲಡೆ ಕಟ್ಟುನನೆ ಮಲ್ಲಿಗೆ ದೆತ್ತೊನ್ನೆರ್. ಕೆಲವೊಂಜಿ ದಿಕ್ಕಡ್ ದೆತ್ತೊನ್ನೆ ಇಜ್ಜೆರ್ ಬೇತೆ ನೂಲುಡು ಮಾತ ನೂಲುಡ್ಲ ಕಟ್ಟುವೆರ್. ಅಂಡ ಕೆಲವು ದಿಕ್ಕಡ್ ಬಾರೆದ ಬಲ್ಲೆಗ್ ಮಾತ್ರ ಪ್ರಾಧಾನ್ಯತೆ ಕೊರ್ಪೆರ್. ಬೊಕ್ಕ ನಮ್ಮ ಬಿಸ್ನೆಸ್ ಇತ್ತೆ ಮಲ್ಲಿಗೆ ಬಿಸ್ನೆಸ್ಗೆ ಬೋಡಾದ್ ನಮ್ಮ ಒಂಜಿ ಇಲ್ಲಲ್ ಮಲ್ತುದು ನಮಕ್ ಇಂಚ ಫಂಕ್ಷನ್ಗೆ ಪೋಯೆರೆ ಇತ್ತುಂಡಲ ನಮಕ್ಕೆ ಯೂಸ್ ಮನ್ಪೊಲಿತ್ತೆ. ನಮ್ಮ ಪೇಂಟೆಡ್ ಪೋದು ಪರ್ಚೇಸ್ ಮಲ್ಪೊಡು ಅಂಚ ಪೂರ ದಾಲ ಇಜ್ಜಿ. ನಮ್ಮ ಇಲ್ಲಲ್ ನಮ್ಮನೆ ಸಾಂಕುಂಡ ನಮಕ್ ಬೋಡಾಯಿನಪಗ ನಮಕ್ ಮಲ್ಲಿಗೆ ಆಪುಂಡತ್ತೆ. ನಮಕ್ ಒಂಜಿ ತರೆಕ್ ದೀವೊಂದು ಪೋನಗ ಮಸ್ತ್ ಖುಷಿ ಆಪುಂಡು. ನಮ್ಮ ಇಲ್ಲಲೇ ಆಯಿನ ಪೂನು ನಮ್ಮ ದೀವೊಂದು ಪೋನಗ ಬೊಕ ನಮ್ಮ ತರೆಕ್ ದೀನಲ ಅಂಚನೆ ಮಾತ ಕೇನುವೆರ್ ನಿಕ್ಲೆ ಇಲ್ಲಲ್ ಮಲ್ಲಿಗೆ ಆಪುಂಡ ಮಲ್ಲಿಗೆ ಮಲ್ತುದಾರ ಏತ್ ಆಪುಂಡು ಇನ್ ಎಂಚ ಮಲ್ಪುನೆ ಅಂಚ ಪ್ರತಿಯೊಂಜಿ ವ್ಯವಹಾರಲ ಅಂಚನೆ ನಮ್ಮ ಇಂಟ್ರೆಸ್ಟ್ ಇತ್ತಿನ ಮಾತ್ರ ಮಲ್ಪೆರೆ ಸಾಧ್ಯ. ಬೊಕ್ಕ ಒರಿ ಮಲ್ಪೆಂದು ನಮ್ಮ ಓಲಾತೆ ಮಲ್ಪೆರೆ ಪೋಯೆರೆ ಬಲ್ಲಿ ನಮಕ್ಕೆ ಏತ್ ತೀರುಂಡ ನಮಕ್ಕೆ ಎಂಚ ಇಂಟ್ರೆಸ್ಟ್ ಉಂಡ ಐನ ಮಿತ್ತ್ ನಮ ಮಲ್ಪೊಡು. ಒರಿ ಮಲ್ಪೆ ಎಂಕ್ಲ ಅಂಚನೆ ಮಲ್ಪೊಡು ಎಂಕ್ಲ ಅಂಚನೆ ಮಾರ್ಕೆಟಿಂಗ್ ಮಲ್ಪೊಡು ಅಂಚ ಮಲ್ಪೆರೆ ಪೋಂಡ ಅವು ಸಾಧ್ಯ ಇಜ್ಜಿ. ಒರಿ ಮಲ್ಪೆಂದು ನಮ ಏಪಲ ಮಲ್ಪೆರೆ ಬಲ್ಲಿ ನಮಕ್ ಇಂಟ್ರೆಸ್ಟ್ ಉಂಡ ನಮ ಮಲ್ಪೊಡು. ಅಂಚಿತ್ತಿನ ಮಾತ್ರ ನಮ ಒಂಜಿ ಬಿಸ್ನೆಸ್ ಈ ಸಕ್ಸಸ್ ಆಯೆರೆ ಸಾಧ್ಯ. ಅವು ಪಂಡ ಮಲ್ಲಿಗೆ ಅಂದತ್ ಒವ್ವೇ ಬಿಸ್ನೆಸ್ ಆವಡ್ ಐಟ್ ನಮಕ್ ಸುರುಕಾದ್ ಇಂಟ್ರೆಸ್ಟ್ ಬೋಡು. ಅಂಚಿತ್ತಿನ ಮಾತ್ರ ನಮ ಮಲ್ಪೆರೆಲ ಪಿದರೋಡು. ಇಜ್ಜ ನಮ ಪೊಕ್ಕಡೆ ಟೈಮುಲ ವೇಸ್ಟ್ ಸಕ್ಸಸ್ ಲ ಆಪುಜಿ ಬೊಕ ಬೇಜಾರ್ಲ ಐನ್ ಪೂರ ನಮ ದಾಯೆ ಪೊಕ್ಕಡೆ ಮಲ್ಪೊಡು ಅತೆ. ಈ ಮಲ್ಲಿಗೆ ನಿಂಚ ಕಟ್ಟೆರೆ ಕಟ್ಟುನಗ ನಮಕ್ ಏಕಾಗ್ರತೆ ಬೋಡುಂಡು. ನಮಕ್ ಒವ್ವೇ ವಿಚಾರದ ಬಗ್ಗೆ ಆವಡ್ ಒಯ್ತ ಬಗ್ಗೆ ಆವಡ್ ನಮಕ್ ಜಾಸ್ತಿ ತರೆಟ್ ಆಲೋಚನೆ ಬರ್ಪುಜಿ. ಮಲ್ಲಿಗೆ ಕಟ್ಟುನ ಅಂದುವೇ ಆಲೋಚನೆ ಆಪುಂಡು. ಶೋಕ್ ಆವೊಡು ಇನಿ ಏತಾಂಡ್ ಅವೇ ಒಂಜಿ ಇಂಟ್ರೆಸ್ಟ್ ಇಪ್ಪುಂಡು. ಮಲ್ಲಿಗೆ ನಂಚನೆ ಬೊಲ್ಪುಗು ಬೇಗ ಕೊಯ್ಯೋಡು ಬೇಗ ಕಟ್ಟೋಡು. ಇಂಕ್ ಪೂ ಕಟ್ಟೆರೆ ಕಲ್ಪಾದ್ ಕೊರ್ತಿನಿ ಎನ್ನ ಮಾಮಿ ಪಂಡ ಪೊಪ್ಪನ ಮೆಗ್ದಿ ಎಲ್ಯೊಪ್ಪುನಗ ಪಂಡ ಆರೆಗ್ ಮಸ್ತ್ ಇಷ್ಟ ಪೂ ಕಟ್ಟುನೆ ಪಂಡ ಆರ್ ದುಂಬು ಮುತ್ತು ಮಲ್ಲಿಗೆ ಅಬ್ಬಲ್ಲಿಗೆ ಐನ್ ಮಾತ ಮಾಲೆ ಮಲ್ತುದು ಆರ್ ಪೋನಗ ಮಾತ ತರೆಕ್ ದೀವೊಂದೇ ಪೋಪೆರ್. ಅಂಚ ಆರ್ ಎಲ್ಯೊಪ್ಪುನ ಕಟ್ಟುನಗ ಐನ್ ತೂದು ಆರ್ ಇಂಕ್ ಕಲ್ಪಾದ್ ಕೊರ್ತಿನಿ ಇಂಚ ಕಟ್ಟುನ. ಆರ್ ಅಪಗ ಕಲ್ಪಾಯಿನೆಟ್ ಇಂಕ್ ಇತ್ತೆ ಮಸ್ತ್ ಈಸಿ ಆಂಡ್. ನಮಕ್ ಓಲಾತಿ ಗೊತ್ತಿತ್ತಿನ ಮಾತ್ರೆ ಮಲ್ಪೆರೆ ಸಾಧ್ಯ. ಒವ್ವೇಲಲ ಆತೆ ನಮಕ್ ಗೊತ್ತಿ ಬೋಡು ಗೊತ್ತಿಜ್ಜನ ನಮ್ಮ ಒರಿಯಡ ಕೇಂದಾಂಡಲ ತೆರಿಯ ನೋಡು. ಯಾನ ನಿಕ್ಲೆಗ್ಲ ಯಾನ್ ಇಂಚ ಪೂ ಕಟ್ಟುನೆ ಪಂದ್ ಯಾನ್ ಈ ವಿಡಿಯೋಡ್ ಯಾನ್ ನಿಕ್ಲೆಗ್ ಶೇರ್ ಮಲ್ತುನೆ. ಈ ಬರ್ಸ ಸ್ಟಾರ್ಟ್ ಆಯಿನೆಡ್ದ್ ಬೊಕ್ಕ ಮಲ್ಲಿಗೆ ಆಪುನ ಮಸ್ತ್ ಕಡಿಮೆ ಆಪುಂಡು. ಪಂಡ ಬರ್ಸ ಜಾಸ್ತಿ ಆನಗ ಮಲ್ಲಿಗೆ ದೈ ಐತ ಮೊಗ್ಗು ಮಾತ ಕುರಿ ಉಂಡು ಬೊಕ್ಕ ಪುರಿ ಬತ್ತುಂಡು. ಅಪಗ ನಮಕ್ ಮಲ್ಲಿಗೆ ದಾಲ ಆಪುಜಿ. ಅಪಗ ಆಪುಂಡು ಮಸ್ತ್ ಬೇಜಾರ್ ಆಪುಂಡು ಶೇ ಮಲ್ಲಿಗೆ ಆಪುಜತ ಅಂದ್. ಅಂಚ ಪಂಡುದು ನಮ ಬರ್ಸಗ್ಲ ಪನಿಯೆರೆ ಬಲ್ಲಿ ನಮಕ್ ಬರ್ಸ ಬರೋಡೆ ಪ್ರಕೃತಿದೊಟ್ಟಿಗೆ ನಮಲ ಸಹಕರಿಸೋಡಾಪುಂಡು. ನಮಕ್ ಬಿಸ್ನೆಸ್ ಉಂಡು ಮಲ್ಲಿಗೆ ಆವೊಡು ಮಸ್ತ್ ಆವೊಡು ಎಂಕ್ಲೆಗ್ ಮಾರ್ಕೆಟಿಂಗ್ ಆವೊಡು ಪಂಡುದು ನಮ ಬರ್ಸಗ್ ಬರ್ಸ ಬರ್ರೆ ಬಲ್ಲಿ ಅಂಚ ದಾಲ ಪಂಡ್ರೆ ಬಲ್ಲಿ. ದಾಯೆ ಪಂಡ ನಮಕ್ ಬರ್ಸ ನಮ್ಮ ಬಿಸ್ನೆಸ್ ಮಲ್ಪುನ ಮುಖ್ಯ ಅತ್ತ್ ನಮಕ್ ಬರ್ಸ ಆತೆ ಮುಖ್ಯ. ಪ್ರಕೃತಿದ ಒಟ್ಟಿಗೆ ನಮ ಸ್ಪಂದಿಸಾವಡೆ ಹೊರತು ಪ್ರಕೃತಿ ನಮ್ಮೊಟ್ಟಿಗೆ ಸ್ಪಂದಿಸಾಯರೆ ಏಪಲ ಸಾಧ್ಯ ಇಜ್ಜಿ. ಬೊಕ್ಕ ನಮ್ಮ ಮಲ್ಲಿಗೆ ಜಾಸ್ತಿ ಉಪ್ಪಡು ಕಡಿಮೆನೆ ಉಪ್ಪಡು ಉಪ್ಪಡು ಆಂಡ ಕೊಯ್ದು ಅಡೆಗೆ ಬುಡಿಯರ ಬಲ್ಲಿ ನಮ್ಮ ಐನ್ ಕಟ್ಟೋಡು. ದಾಯೆ ಪಂಡ ಮಲ್ಲಿಗೆನ ಹಾಳು ಮಲ್ಪೆರ ಬಲ್ಲಿ. ಅವು ಬೊಕ್ಕ ನಮಕ್ ಒಂಜಿ ಮನಸ್ಸುಲ ಬರ್ಪುಜಿ. ನಮ್ಮ ನಾಲ್ ಮೊಗ್ಗು ಇತ್ತಿನಲ ನಮ್ಮ ಕೈನ್ ಕಟ್ಟುಗಂದೇ ಆಪುಂಡು. ಕಟ್ಟುದು ಇನ್ನು ದೀಪುನೆ ಅವು ಬಯ್ಯ ಆನಗ ಐನಂಜಿ ಪರಿಮಳ ಉಂಡತೆ ಇಡೀ ಇಲ್ಲಿಗೆ ಒಂಜಿ ಪರಿಮಳ ಇಡೀ ಇಲ್ಲಿಗೆ ಬರ್ಪುಂಡು. ಮಲ್ಲಿಗೆ ಬೊಲ್ಪುಗು ಲಕ್ಕುದು ನಮ್ಮ ಮಲ್ಲಿಗೆ ದೈತ ಕೈತಲ್ ಪೋಪುಣೆ ಅವು ಅವೇ ಒಂಜಿ ಖುಷಿ ನಮಕ್ ಮನಸ್ಸು ಗೊಂಡತೆ ಮಸ್ತ್ ಖುಷಿ ಕೊರ್ಪುಂಡು ಮಲ್ಲಿಗೆ. ಕಟ್ಟುನಗಲ ಅಂಚನೆ ನಮಕ್ ಬೇಜಾರಂದು ಪಂದ್ ಆಪುಜಿ. ಯಾನ್ ಎನ್ನ ಒಪಿನಿಯನ್ ಪನೊಂದುಲ್ಲೆ ಮಾತೆರೆಲ್ಲ ಅತ್ತ್. ಎಂಕ್ ಮಲ್ಲಿಗೆ ಕಟ್ಟುನೆ ಕುಲೊಂದು ಐಕ್ waste time waste ಆಪುಂಡು ಅಂಚ ಪೂರ ದಾಲಜಿ. ಎಂಕ್ ಇಂಚ ಮಲ್ಲಿಗೆ ಕೊಯ್ದು ದೀನಗ ಐನ ಕಟ್ಟುಗಂದೆ ಮಸ್ತ್ ಇಂಟ್ರೆಸ್ಟ್ ಆಪುಂಡು. ತೂಲೆ ಮಲ್ಲಿಗೆ ಕಟ್ಟುದಾಂಡ್ ಇಂಚ ನನ ನಮನೇನು ಸರಿ ಮಲ್ಪೊಡು ಪಂಡ ನೆಟ್ ರಡ್ಡ್ ಸೈಡ್ ಬರ್ಪುಂಡು. ಯಾನ್ ಎಕಡೆ ವಿಡಿಯೋ ತೋಜಾಯೆ ತೂಲೆ. ಇಂದು ಬ್ಯಾಕ್ ಸೈಡ್, ಇಂದು ಫ್ರಂಟ್. ನಮ ಇಂಚ ಕಟ್ಟೊಂದು ಪೋಪುನೆ ಫ್ರಂಟ್ ಇಂಚ ಐಕ್ ಕಟ್ಟ ಇಂಚ ಬರ್ಪುಂಡು. ನಮ್ಮನೇನಿತ್ತೆ ಇಂಚ ಕರೆಕ್ಟ್ ಮಲ್ಪೊಡು ಪಂಡ ತೂಲೆ ಯಾನ್ ತೋಜಾವೆ. ಇಂಚ ಈ ಸೈಡ್ ಇಂಚ ದಿಂಡ ಬೊಕ ಇಂಚೆಗೆ ಇಂಚ ಟರ್ನ್ ಮಲ್ತೊಂದೆ ಪೋಡು. ತೂಲೆ ಇಂಚ ಫುಲ್ ಟರ್ನ್ ಮಲ್ತೊಂದೆ ಪೋಡು. ಬೊಕ ನಮ ಇಂಚಿದ ಲೆಕ್ಕ ಮಡಿಪೊಡು. ಎಂಕ್ಲ ಮುಲ್ಪ ಒರ್ಂಬ ಇಂಚಿ ಅಂಚ ಒಂಜಿ ಸೈಡ್ ಒಂಜಿ ವ್ಯತ್ಯಾಸ ಇಪ್ಪು ಎನ್ಮ ಒರ್ಂಬ ಅಂಚ ಇಪ್ಪು. ಎಂಕ್ಲ ಒರ್ಂಬ ಇಂಚಿ ಮಲ್ತುದು ಕೊರ್ಪುನೆ ಪಂಡ ಒರ್ಂಬ ಇಂಚಿದ ಆಜಿ ಮಡಿಕೆ ಪಂಡ ಒಂಜಿ ಚೆಂಡು ಮೂಜಿ ಮಡಿಕೆ ಆಂಡ ಅರ್ಧ ಚೆಂಡು ಆಪುಂಡು. ತುಲೆ ಇಂಚ ಕರೆಕ್ಟ್ ಮಲ್ತೊಂದೆ ಪೋಡು. ಒಂಜಿ ಸೈಡ್ದು ಸೈಡ್ಗ್ ಫುಲ್ ಇಂಚ ಒಂಜಿ ಸೈಡ್ಗ್ ನಮಕ್ ವಾ ಸೈಡ್ ಬೋಡು ಆ ಸೈಡ್. ಯಾನ್ ಜಾಸ್ತಿ ಆದ್ ಬ್ಯಾಕ್ ಸೈಡ್ನ್ ಮೇಲ್ಗ್ ದೀದ್ ಅಂಚನೆ ಮಲ್ಪುನೆ. ಇಂಚ ಮಲ್ಪೊಡು. ತೂಲೆ ಮುಲ್ಪ ಇಂಚ ಕರೆಕ್ಟ್ ಮಲ್ತುದಾಂಡ್. ನೆಕ್ಸ್ಟ್ ಒರ್ಂಬ ಇಂಚ್ ಯಾನ್ ಸ್ಕೇಲ್ ಯೂಸ್ ಮಲ್ತುದು ಮಲ್ಪುನೆ ಈಸಿ ಆಪುಂಡು. ತೂಲೆ ಈತ್ ಎಂಕ್ಲ ಮಾರ್ಕೆಟಿಗ್ ಈತ್ ಕೊರ್ಪ ಪಂಡ ಒರ್ಂಬ ಇಂಚಿದು ಮಡಿಪ. ತೂಲೆ ಇಂಚ ದೀದ್ ಕೆಲವು ವ್ಯತ್ಯಾಸ ಇಪ್ಪುಂಡು. ಕೆಲವು ಸೈಡ್ ಎನ್ಮ ಅಂಚ ಇಪ್ಪುಂಡು. ಎಂಕ್ ಐನ ಬಗ್ಗೆ ಮಾಹಿತಿ ಇಜ್ಜಿ. ತೂಲೆ ಇಂಚ ಮಡಿಪೊಡು. ತೂಲೆ ಇಂದು ರಡ್ಡ್ ಸಾಲ ಆಂಡ್. ನೆಕ್ಸ್ಟ್ ಮುಲ್ಪ ಇಂಚ ದೀದ್ ನೆಕ್ಸ್ಟ್ ಇಂಚ ಮಡಿಪೊಡು. ಮೂಜಿ ಸಾಲ ಆಂಡ್. ಮೂಜಿ ಸಾಲುಗ್ ಅರ್ಧ ಚೆಂಡು ಆಂಡ್. ಆಜಿ ಸಾಲ ಆಂಡ ಒಂಜಿ ಚೆಂಡು ಆಪುಂಡು. ನೆಕ್ಸ್ಟ್ ಇಂಚ ನಾಲ್ ತೂಲೆ ಇಂಚ ನಾಲಾಂಡ್. ನೆಕ್ಸ್ಟ್ ಪಂಡ ಐನ್ ಸಾಲು ಫುಲ್ ಆತಿಜಿ, ಈತ್ ಬಾಕಿ ಉಂಡು. ಅರ್ಧ ಚೆಂಡುಲ ಒಂಜೇರೆ ಸಾಲು ಜಾಸ್ತಿ ಉಂಡು. ಬೊಕ ನಮ ನೇನ್ ಇಂಚ ಕರೆಕ್ಟ್ ಮಲ್ಪೊಡು. ಇಂಚ ಅದು ಯಾನ್ ನೆಕ್ಸ್ಟ್ ಬೇತೆ ಇರೆಟ್ ದೀವೊಂದುಲ್ಲೆ ಇಂಚ. ನೆಕ್ಸ್ಟ್ ನಮ ಇಂಚ ದೀಕ. ತೂಲೆ ನಮ ಇಂಚೊಂಜಿ ಬಾರದ ಇರೆಟ್ ಮಲ್ಲಿಗೆನ್ ದೀನಗ ಐಕೊಂಜಿ ಕಲೆನೆ ಬೇತೆ ಆಪುಂಡು ಮಸ್ತ್ ಪೊರ್ಲು ತೋಜುಂಡು ಇಂಚ ದೀದ್ ಇಂಚ ಫೋಲ್ಡ್ ಮನ್ಪುಗ. ನೆಕ್ಸ್ಟ್ ಇಂಚ ಮಲ್ತುದು ಇಂಚ ನೆಕ್ಕಿತ್ತು ಇಂಚ. ಈ ವಿಡಿಯೋಡು ಯಾನಿಕ್ಲೆಗ್ ಸರಳ ವಿಧಾನಡ್ ಬಾರದ ಬಲ್ಲ ಯೂಸ್ ಮಲ್ತುದು ಎಂಚ ಮಲ್ಲಿಗೆ ಕಟ್ಟೊಲಿ ಪನ್ಪುನ ವಿಧಾನನೇ ಎಂಕ್ ಗೊತ್ತಿತ್ತಿನ ರೀತಿನಿ ಯಾನು ನಿಕ್ಲೆಗ್ ತೆರಿಪಾದೆ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಕಮೆಂಟ್ ಮನ್ಪುಲೆ, ಬೊಕ ಎಂಕ್ಲೆನ ಚಾನಲ್ನ್ ಪೊಸತ್ತಾದ್ ತೂವೊಂದಿತ್ತಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಸಪೋರ್ಟ್ ಮನ್ಪುಲೆ ಪನೊಂದು ಯಾನ್ ಈ ವಿಡಿಯೋನು ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುಗ, ಬಾಯ್.